ಈ ಚೇಚು ಬಣ್ಣ ಚೇಚು ಚೇಚು ಬಂಡ ಪೂರ್ತಿ. ಹ್ಞೂ, ಬೊಂಗಿ ಉಂಡು ಬರಚಿ. ಹ್ಞೂ ಹ್ಞೂ. ಓ. ನಮಸ್ತೆ ವಸಂತಣ್ಣ, ಲೈವ್ಗೆ ಸ್ವಾಗತ. ಉನಸಾಂಡೆ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಲೆ ಅಂಜಿ. ಉನಸಾಂಡೆ. ಅಶೋಕಣ್ಣ ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಅಶೋಕಣ್ಣ, ಲೈವ್ಗೆ ಸ್ವಾಗತ ಇರೆಗ್. ವನಸಾಂಡೆ ದಾದಾ ಸ್ಪೆಷಲ್? ಎಂಚೊಲ್ಲರ್ ಬ್ರದರ್? ಲೈಕ್ ಕೊರ್ಲೇವಿ ಅಶೋಕಣ್ಣ, ಒಂದು ಲೈಕ್ ಕೊಡಿ. ಕೊಟ್ರ? Okay, thank you. 20 ಜನ ಇಡುಲ್ಲೇರು, 20 ಜನ. ವನಸ ಆತಿಜ್ಜಿ, ಇರೆಗ್ ದಾದ ಸ್ಪೆಷಲ್? ಎಂಕ್ಲೆಗ್ ಬಸಾಲೆ. ಎಂಕ್ಲೆಗ್ ಬಸಲೆ. ಬಸಾಲೆ ಎಲ್ಲ ಪೆಲತ್ತರಿಲ್ಲ. ಬೊಕ್ಕ ಬೂತಾಯಿ ಫ್ರೈ. ಬೂತಾಯಿ ಫ್ರೈ. ಬಸಲೆ ಬಸಲೆ. ಇರ್ನ ಬಾಯಿ ಬಿಸಲೆ. ಇರೆಗ್ ದಾದ ಸ್ಪೆಷಲ್ ಅಶೋಕ್ ಅಣ್ಣಗ್? ಬಿಸಲೆಡ್ ಬಸಲೆನಾ ಅಂದಿಯೇ. ಬಿಸಲೆಡ್ ಬಸಲೆ, ಬಸಲೆಡ್ ಬಿಸಲೆ. ಇರೆಗ್ ವೆಜ್ಜಾ? ಓಕೆ ಓಕೆ. ವಸಂತನ್ನೇ ದೂರ ಪೋಯೆರ್. ತುಂಬ ಬರೊಂದಿತ್ತೇರದ. ಹಾ, ಅಂದ್ ಬರಂದಿಲ್ಲೆರ್ ಅಂದೆ. ಏನ ಸೆಕೆ ಮಾರ್ರೆ, ಇರ್ನ ಊರುಡು ಸೆಕೆ ಉಂಡೆ. ಇತ್ತೆ ಪ್ರತಿ ಊರುಡ್ಲ ಸೆಕೆ ಉಂಡು. ಓಯ್ ಬಾಯ, ದೂರ ಪಿದಾಡ್ ನೀರು, ಪಿದಾಡ್ ನೀರು. ಬಾಯ್ ಬನೊಂದುಲ್ಲಾರ್, ಬಿಸಿಯಾ? ಅವ್ರು ಒಣಸ್ ಮಲ್ತ್ ಬರ್ಪೆರ್ ಅಂದ್. ಈರ್ ಪೋಂಡ ನನ್ನ ಜನನೇ ಇಜ್ಜಿ ಮಾರ್. ಸತೀಶಣ್ಣ ಬರುವೆರಾ? ದೂರ ಹೋಗ್ತಿರ್ನು ಗೊತ್ತು ಜಿನ್ನಿ. ಅರೇಪ ಮಾಮಿಲ್ಲ ಬೋಪೆಂತೀನಿ ಇನ್ನೆತ್ತದ. ಅಶೋಕಣ್ಣ ಪಿದಾಡ್ಯಾರೆ, ದೂರ ಪಿದಾಡ್ಯಾರಿತ್ತೆ. ಬನ್ನಿ ಗೈಸ್, ಯಾರಿದ್ದೀರ ನೋಡು, ಒಂದೊಂದು ಕಮೆಂಟ್ ಹಾಕಿ. ಬಲೆ ಬಲೆ, ಐನ್ ಜನ ಉಲ್ಲರು. ಏರುಲ್ಲರು ತುಕ್ಕ ಒಂಜೊಂಜಿ ಕಮೆಂಟ್ ಮನ್ಪಲೆ. ಒಂಚೂರು ಲೈಕ್ ಕೊರ್ಜಾರ, ಒಂಜಿ ಲೈಕ್ ಕೊರ್ಲಿ. ಸೆಕೆ ಸೆಕೆ. Thank you. ಏರುಲ್ಲರು ತುಕ್ಕ ಒಂಜೊಂಜಿ ಕಮೆಂಟ್ ಮಾಡಲಿ. 21. ಬಲೆ ಗೈಸ್, ಸೇರುಲ್ಲದಕ್ಕ. 33 ಹೈಡಲ್ಲಿ 33. ಅಶೋಕನೇ ಪೋದಾಂಡ. 33 ಜನ ಉಳ್ಳಾರು. ಹತ್ತೊಂಬತ್ತಕ್ಕೆ ಇಳಿಕೆ. ಏರಿಕೆ ಅಪ್ನ ಇಳಿಕೆ ಅಪ್ನ, ಏರಿಕೆ ಅಪ್ನ ಇಳಿಕೆ ಅಪ್ನ. ಏರಾ ತೂಪೇರು, ಲೈವ್ ತೂಪೇರು, ಅಲ್ಪನೆ ಉಂತುಪೇರು, ಕೆವಿ ಕೊರ್ಪೇರು, ಪೋಪೇರು. ಬಲೆ, ಸಪೋರ್ಟ್ ಮಲ್ಪಲೆ ಬಂಡೆ ಸಪೋರ್ಟ್ ಮಲ್ಪರೆ ಬರ್ಪುಜೇರು. 12. ಕುಕ್ಕು ಬೂರ್ನನ್ ಮಂಡಿ. 12, ಪತ್ತೊಂಜಿ ಕುಕ್ಕಾಂಡು. ಐದು ಜನ ಹೈಡಲ್ಲಿದ್ದಾರೆ. ನಾಲ್ಕು. ಎಲ್ಲಿದ್ದೀರಾ? ಅಪ್ಪನ ಸದ್ಯ. ಎರಡು ಜನ. ಪಾತೆರ್ಜೆರ್ ಮಾರೆ. ಲೆತ್ತು ಲೆತ್ತು ಎಂಗ್ಲನೆ ದೊಡ್ಡ ಬಚ್ಚೊಡತ್ತೆ ಅಕ್ಲು ಬರ್ಪುಜೆರ್. ಸೆಕೆ ಸೆಕೆ. ಸತೀಶ್ ಅಣ್ಣ ಬಂದರು. ಹಾಯ್, ಲೈಕ್ ಕೊರ್ತೆ. ಓಕೆ, thank you. Like ಕೊರಿಯಾರ ಇರು. ಲೈಕ್ ಬೈದೆ. ಯಾಕಡೆ ಮೂಜೆ ಇತ್ತು ನಿತ್ಯಲ ಆತೆ ಉಂಡು. ಸತೀಶ್ ಅಣ್ಣ, ಸತೀಶ್ ಅಣ್ಣ, ಅವನ ಸಾಂಡಿ ದಾದಾ ಸ್ಪೆಷಲ್? ಸಖಿ ಎಂಚುಂಡು ಗೆಲ್ ಗೊತ್ತು ಜನ. ಏನ ಸೆಕೆ ಮಾರೆ. ಇರಗಂಡಲ ಆಯ್ತು ಮಾರೆ, ಕೆದುಟ್ಟು ಪೋದು ಮುರ್ಕೆರಡ ಅಂಡ್. ಈಗ ಲೆಕ್ಕೆದುಲ್ಲ ಮುಟ್ಟೆ ಹೆಚ್ಚಿ. ಇಂಕ್ಲು ಸುದಕ್ಕೆ ಬಿಡತ್ತೆ. ಸತೀಶ್ ಅಣ್ಣ, ಅವನ ಸಾಂಡ ದಾದಾ ಸ್ಪೆಷಲ್? ಇನ್ನು ಮಾರ ಇರಲ್ಲ ನಾನು ಎಂಕುಲ ಪೋಪ ಎತ್ತೆ ಬೊಕ ದಾದ ಅಲ್ಪನೇ ಎಲ್ಲ ಇಜ್ಜೆರ್. ದೂರ ಪೋಪುನು ಬತ್ತಿನಿ. ಪೋಪುನ ಇಲ್ಲಡೆ ಬೊಕೊಡಿ ಸೆಕೆಟ್ ಕುಲ್ಲಾರ ಆಪುಜಿ. ನಲ್ಪುಲತ್ತು. ಫ್ಯಾನ್ಲ ಪಾಡುಜೆರ್. ಒನಸಾಂಡ್ ಸ್ಪೆಷಲ್ ಟೆಟ್ಟಿ, ಗುಜ್ಜೆದ ಕಬಾಬ್, ಕೋಡೆದ ಮೀನು ಫ್ರೈ. ಕೋಡೆದ ಗುಜ್ಜೆ ಕಬಾಬ ಇಂದಿ ಮೀನು ಫ್ರೈ. ಕೋಡೆದ ಮೀನು ಫ್ರೈಯಾ ಕತ್ ಕೋಡೆದ ಗುಜ್ಜೆದ ಕಬಾಬ್ ಅತ್ ಕೋಡೆದ ಟೆಟ್ಟಿಯಾ ದಾದೇವು? ಒನಸಾಂಡ್ ಸ್ಪೆಷಲ್ ತೆತ್ತಿ, ಗುಜ್ಜೆದ ಕಬಾಬ್, ಕೋಡೆದ ಮೀನು ಫ್ರೈ. ಆ ಮೀನು ಫ್ರೈ ಕೋಡೆದ ಇಪ್ಪುಡತೆ. ಇನಿ ಕೂಡ ಎಣ್ಣೆಡ್ ಬುಡಿಯಾರ ಅವೇನು? ಎನ್ನ ಕೈ ತುಜಿನ ಡ್ಯಾಬ್ ಕೂಡ. ಜನ ಇಜ್ಜೆರಿ ಸತೀಶಣ್ಣ ಪೋಯಾ? ಮೀನು ಕೋಡೆದ, ಓ ಮೀನು ಕೋಡೆದ ಫ್ರೈ ಏನಿತ್ತತೆ. ಮೀನು ಕೋಡೆದ ಫ್ರೈ ನಿತ್ತ. 50 ರೂಪಾಯಿಗೆ ಏತು ಕೊಡ್ತುನು? ಏತ ಮುಪ್ಪ ಏತ ಬಂಡೆ ಅಂತ. ಪೋಪುನಂಡ ಪೋಯಿ ಬರಂದುಲ್ಲೆರ್ ದೂರಯೇ ಸತೀಶನ, ದೂರ ಪೋಪುನು. ಪೋಪುನಂಡ ಪೋಯಿ ಬಂಡರತ್ತ ದೂರ. ಕುಕ್ ವೆಜ್ಜರಣ ನಲ್ಪ. ನಲ್ಪ ನಲ್ಪೊಡು ನಲ್ಪೊಡು ಕೊಡೆ ಒರಿದು ನೈನಿ. ಕೊಡೆ ಇರ್ವ ಇನಿಕ್ ಇರ್ವ ಇಪ್ಪೊಡು. ಎಂಕ್ಲೆ ಕೋಡೆ ನೀರ್ನಂಡ ನೀರು ಒಂಜಿ ದಿನಕ್ಕೆ ನಲ್ಪ ತಿಂತುವರೆ. ಎಂಕ್ ನೆಟ್ ಏತ್ ಇತ್ತುಂಡು? ಏತ್ ಇತ್ತಿನಲ್ಲೇ ಕಾಲ್ದು. ಲೆಕ್ಕ ಮಲ್ಪೊಡಿಯಾ? ಲೆಕ್ಕ ಮಲ್ಪುಂಡ ಪುರ್ಸೊತಿಜ್ಜಿ. ಆಟಗ್ ಓಲ ಆಟ ಉಂಡೇನಿ ಸತೀಶಣ್ಣ? ಆಟ ಓಲಿನಿ ಪೆರ್ಡೂರುಡುಂಡಾ? ಸತೀಶಣ್ಣ, ನಮ್ಮ ನನ್ನ ಆಟಗ್ ಸೇರ್ಗನೆ ಯಾನ್ಲ ಇರ್ಲ. ಪೂರ ಆಟೋ ಜಾನ್ ಪರವಾಗಿಲ್ಲ. ಎಂಚಿನ ಸೆಕೆ ಮಾರೆ ಹೆಕ್. ಎಂಕುಲೆ ನಲ್ಪುಗ ಜನ ಇಜ್ಜಾತೆ ಬೊಕ ತೂಪುನೇರಿ. ತೂವರ ಮಿನಿಯ. ಜನ ಇಜ್ಜಿಂಡ ನಲ್ತು ನಲ್ತು ಸಾಕಾಪುಂಡು ಎಂಕ್ಲೆಗ್ ತೂವರೆ ಏರ್ಲ ಇಜ್ಜೆರ್. ಜನ ಇತ್ತುಂಡ ನಲ್ತೊಲಿ. ಡ್ರಮ್ಮುಡು ಕುಲ್ದೆ. ಓ ಸೆಕೆಕ್ಕ ಅಂದ್ ಮಾರೆ ನೀರ್ಡೆ ಕುಲ್ಲುಗಂದ ಆಪುಂಡು ಮಾರೆ, ಎಂಚಿನ ಅವಸ್ಥೆನ. ಐಕೆಂಚ ಸಿಮೆಂಟ್ ಒಂಜಿ. ಆಪುಜಿ. ಕಟ್ಟೊಡು. ಆಪುಜಿ. ಒಂಜಿ ಮಲ್ಲ. ಸ್ವಿಮ್ಮಿಂಗ್ ಪೂಲ್ ಮಲ್ಪೊಡಿ ನನ, ಸ್ವಿಮ್ಮಿಂಗ್ ಪೂಲ್ ಇತ್ತುಂಡ. ಲಾಯ್ಕ್ ನೀರ್ಡೆ ಕ್ಲೋನರ್ ಆಪುಂಡು. ಇದು ನಾಯಿಲು ಸೆಕೆಕ್ ಬತ್ತುಂಡ ನೀರ್ಡ್ ಕ್ಲೋನ್ ಇಪ್ಪತ್ತ. ಆಪುಜಿ ಆಪುಜಿ. ಈರಂಡಲ್ ಡ್ರಮ್ಮುಡು ಕುಲ್ತಾರೆ. ಈಗ ಡ್ರಮ್ ನೀರ್ಲ ಬಿಡ್ತದೆ. ತೂಪುನು ಬೊಡ್ಚಿ ಜನ ಬೊಕ ಎಂಚಿನ ನಮ ನಲ್ತು ದಾದ ಪ್ರಯೋಜನ? ಜನಕುಲು ತೂಂಡ ನಲಿಪೊಲಿ, ಇಜ್ಜಿಂಡ ದಾದ ಪ್ರಯೋಜನ ಉಂಡು? ಜನ ಇಜ್ಜಿಂಡ ಉದಾಸೀನ ಆಪುಂಡು ಮಾರ್ರೆ ಲೈವ್ ಮಲ್ಪರ. ಊರರ ಮಸ್ತ್ ಜನ, ಕೋಡೆ ಕೋಡೆ ಮಸ್ತ್ ಜನ ಇತ್ತೀರು, ಬರುವಿರಿ ಒಂತ ಬಟ್ ಇತ್ತ ಬತ್ತನ ಆಗ್ತೈತೆ ನಮ್ಮ. ಮದಿಮೆ ಗಮ್ಮತೆ ಕೇನೊಂದುಲ್ಲೆರ್, ಮದಿಮೆಗ್ ಪೋತುಜ್ಜಿ. ಮದಿಮೆಗೆ ಎಂಕ್ಲೆಗ್ ಎಂಕ್ಲೆಗ್ ಅತ್ತಿಯೇ. ಐತರ. ಮದಿಮೆ ಸಂಡೇ ಲಂಜಿ 20 ತಾರೀಕಿಗೆ. ಸಂಡೆ ಮದ್ರೆಂಕಿ, ಸೋಮವಾರ ಮದಿಮೆ ಬಜಗೋಲ್ಡ್. ಬಲೆ ಮದಿಮೆಗೆ. ಸೋಮವಾರ ಮದಿಮೆ ಮಾರೆ. ಪೂರ ಕೇಂಬೇರು ಮದಿಮೆ ಗಮ್ಮತ್ತ ಗಮ್ಮತ್ತ ಅಂದ್ ಎಕಡೆ ಒಂಜಿ ಜನ ಕೇಂಡೇರೆ ಎನಡ. ಮದಿಮೆ ಪಂಡ ಮದಿಮೆದ ವೀಡಿಯೋ ಉಂಡು ಬರ್ ಅದೇ ಮದಿಮೆ. ಬಲೆ ಸತೀಶಣ್ಣ, ಬಜ್ಜಗೋಲಿಡು. ಬಿರಿಯಾನಿ ಪುರಿ ಇಪ್ಪದ್ದು ಕೋರಿದ ಒಣಸಿಗುತ್ತೆ ಡಿನ್ನರ್ದ. ಬಿರಿಯಾನಿ ದೆತ್ತು ಕೊರ್ಕಾರ್ ಬತ್ತೆರ್ಡ ಬರ್ಪೇರ್. ಪೂರ ಯುಗಾದಿಗ್ ರೆಡಿ ಮಲ್ತೊಂದು ಉಲ್ಲೆರ್ ಯುಗಾದಿಗ್. ಯುಗಾದಿ. ಯುಗಾದಿ ಏಪಯೆ? ಯುಗಾದಿ ಆಯ್ಜೆ ಮುರಾನಿ. ಬರ್ಪೇರು ಪೂರ ಯುಗಾದಿಗೆ ರೆಡಿ ಮಲ್ತೊಂದುಲ್ಲೇರು. ಮದಿಮೆ ಏಪ? ಮದಿಮೆ ಸೋಮವಾರ. ಸೋಮವಾರ, ಮಂಡೇ ಮಂಡೇ. ಸೋಮವಾರ ಬಲೆ ಮದಿಮೆಗೆ, ಬಜಗೋಲ್ಡು ಮದಿಮೆ. ಅಕ್ಷಯ್ ಬ್ರದರ್ ಲಕ್ಕ ಏನಂದ್ರೆ ಏಪೋ ಮದಿಮೆ ಬ್ರದರ್ ಅಂದು. ಸೋಮವಾರ ಸೋಮವಾರ. ಮದಿಮೆ ಸೋಮವಾರ 20 ತಾರೀಕಿಗೆ. ಸತೀಶನ್ ಎಲ್ಲೇ ಬರಂದುಲ್ಲೇರು. ಎಲ್ಲ ಯುಗಾದಿಯಾ? ಎಲ್ಲೆನ್ನ? ಎಲ್ಲೇ ಹೋಲ್ತು ಯುಗಾದಿ? ಮತ್ತೆ ಊರದ ಕ್ರಮ ಎಂಚ ಗೊತ್ತು ಜೊತೆ. ಎಂಕಲ್ ನಾನೇ ಆತನ ಮುರ. ಆತನದ. ಅಕ್ಷಯ್ ಬ್ರದರ್ ಬಂದಿಲ್ಲೇರು. ಇನ್ನಿ ಕೆಲವರು ಪಾಯಸ ಮಲ್ದೇರು ಅಂಬೇಡ್ಕರ್ ಜಯಂತಿ. ಇಂಚ ಕೆಲವರು ಪಾಯಸ ಮಲ್ತೇರತೆ. ಸಂಕ್ರಾಂತಿ ಅತ್ತ. ಮಕ ಸಂಕ್ರಾಂತಿ ನೀ. ಅಕ್ಷಯ್ ಬ್ರದರ್ ಲೈಕ್ ಕೊರಿಯರೇ, ಲೈಕ್ ಕೊರಿಯಾರ, ಒಂಜಿ ಲೈಕ್ ಕೊರಿಯೆ. ನಿಗಲಾಪುರ ಎಲ್ಲೇ ಆತೆ ಎಂಚಿನ? ಎಂಕ್ಲೇನ ಆತುಂಡತಿ, ಯಾನ್ ಏಲ ಪನ್ಪಿನಿಗೆ ಎಂಜಿ ನಮ್ಮನ ಆತುಂಡತಿ. ಎಂಕಲ್ನ ಮುರಾಣಿ ಆತನ ಬರೋದು, ಎಂಕಲಲ್ಲ ಮುರಾಣಿ ಆತುಂಡತ್ತೆ. ಎಂಕ್ಲನ ಮುರಾಣಿ ಆತುಂಡು. ಅಕ್ಷಯ್ ಬ್ರದರ್ ಅಂದಿಯೇ ಪನೊಂದುಲ್ಲೆರ್ ಅಂದೆ. ಲೈಕ್ ಕೊರ್ಜಡ ಲೈಕ್ ಕೊರ್ಲೆ, ಲೈಕ್ ಕೊರಿಯರ್ ಇಪ್ಪೊಡು. ಓಕೆ ಅಣ್ಣ, like done. Okay okay, thank you Akshay brother. Akshay ಅಣ್ಣ ಒನಸಾಂಡ ಇರ್ನಾ? ದಾದಾ ಸ್ಪೆಷಲ್ ಇರೆಗ್? ಸೆಕೆ ಸೆಕೆ. ಇಂಚಿಪುರ ತುಳು ತಿಂಗಲ್ದ, ತುಳು ತಂಗಲ್ದ ಎಲ್ಲೆ ಮುರಾಣಿ ಎಂಕಲ್ನ. ಓ ತುಳು ತಿಂಗಲ್ದ ಅಂಚ ಐತೆ ಸುಗ್ಗಿ ಆತ. ಅಂಚ ಆ ಲೆಕ್ಕಡೆ. ಓಕೆ ಓಕೆ, ಅಂಚ. ಎಂಕ್ಲೆಗ್ ಇಜ್ಜಿ, ಎಂಕ್ಲ ಮುರಾಣಿ ಆತುಂಡತೆ. ನಮ್ಮನ ಇಂಗ್ಲೀಷ್ ಆತ. ಒಂದು ತುಳು January February English ದಗಲ್. ನಾವು ನಮ್ಮ ಅವೇನೆ ಆಚರಣೆ ಅಲ್ಪನಿತ್ತೆ. ಲಕ್ಷ್ಮೀಪುರ ಮುಟ್ಟವ? ಲಕ್ಷ್ಮೀಪುರ. ಓಲು? ಓ. ಬಜಗೋಲ್ಡು. ಲಕ್ಷಯನ್ನ ಲಕ್ಷ್ಮೀಪುರ. ಅರೋಳ ಬಜಗೋಲ್ಡು ಪಂಡರ. ಲಕ್ಷ್ಮೀಪುರ ಮುಟ್ಟವ? ಸರಿ ಓದುಲೆ ಮಾರೆ ಕಮೆಂಟ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಇಂಚಿಪುರ ತುಳು ತುಳು ತಗಲ್ನ ಎಲ್ಲೆ ಮುರಾಣಿ ಎಂಕಲ್ನ. ತುಳು ತುಳು ಪನ್ಪರು. ಅವ್ವತೆ, ಇಂಚಿಪುರ ತುಳು ತಗಲ್ನ ಎಲ್ಲೆ ಮುರಾಣಿ ಎಂಕಲ್ನ. ಓ ಅಂಚನ, ಸರಿ ಓದಿಯ ಮಾರೆ. ಅವರ ಆಪುಜಿ, ಗೊತ್ತಾಪುಜಿ. ಆ ಸರೋಜಕ್ಕ ಬತ್ತೆರ್. ಓ ದಾದಾಗೆ ಪನೊಂದುಲ್ಲೆರ್. ದಾಲೆಜ್ಜಿ ಸರೋಜಕ್ಕ, ಎಂಚೊಲ್ಲರ್? ಒನಸಾಂಡೆ ದಾದಾ ಸ್ಪೆಷಲ್? ಲೈಕ್ ಕೊರ್ಜನ ಲೈಕ್ ಕೊರ್ಲೆ. ಅನಸೂಯ ಅಕ್ಕ ಬತ್ತೆರ್. ಹಾಯ್ ಅಣ್ಣ ಅಕ್ಕ. ಹಾಯ್ ಅನಸೂಯ ಅಕ್ಕ, ಎಂಚೊಲ್ಲರ್? ಲೈವ್ಗೆ ಸ್ವಾಗತ. ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್? ಲೈಕ್ ಕೊರ್ತಿಜಡ ಒಂಜಿ ಲೈಕ್ ಕೊರ್ಲೆ. ಸರೋಜಕ್ಕ ಆರ್ ಕಲಿ ಪರ್ತೆರ್ ಓದರೆ ಪನೊಂದುಲ್ಲೆರ್. ಅಂದ ಅಂದ್ ಮಾರೆ. ಕೆರ್ವಾಶಿ ಅಕ್ಷಯ್ ಬ್ರದರ್ ಕೆರ್ವಾಶಿ ಪನೊಂದುಲ್ಲೆರ್. ಲಕ್ಷ್ಮೀಪುರ, ಕೆರ್ವಾಶಿ ಲಕ್ಷ್ಮೀಪುರ ಉಂಡೆ ಅಕ್ಷಯ್ ಬ್ರದರ್? ಓಲು? ಇತ್ತೆ ಸರಿ ಅನ್ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ. ಅಂದಿ ಅವು ಜನ ಇಜ್ಜಾತೆ, ಅಂಚ ಅದು ನಿದ್ರೆ ಬರ ಸುರಾಂಡ್ ಎಂಕ್. ಕಣ್ಣು ತೂಕೊಂಡಿತ್ತೀರು ಪೋಪುನ. ನಿದ್ರೆ ಹಿಡಿತೆ ನನ್ನ ಲೈವ್ ಎಂಡ್ ಮಲ್ಪ ನೇರ್ಲ ಇಜ್ಜಾತ ಅಂದ್. ಅನಸೂಯ ಅಕ್ಕ ಎಲ್ಲೆ ಎಂಕ್ಲೆಗ್ ಬಿಸು ಪರ್ಬ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಅಂದೆ, ಓಕೆ ಓಕೆ. ಸತೀಶನ್ನೆ ಹಾಯ್ ಸರೋಜಕ್ಕ, ಹಾಯ್ ಅನಸೂಯ ಅಕ್ಕ. ಅಡ್ಡಬುರಿಯ ಪನೊಂದುಲ್ಲೆರ್ ಸತೀಶನ್ನೆ. ಹಾಯ್ ಸತೀಶಣ್ಣ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ನಿದ್ರೆಗು 90 ಬೋಡ ಬೊರ್ಚಿ ಸತೀಶಣ್ಣ 90. ಏನ 90 ಪಂಡ ನಿದ್ರೆ ಹತ್ತು ಮಾರ್ರೆ ಕೆಲ್ಲ ಬೇಲೆ ಪಾರ್ಲ ಅಂತ. ಈರ್ನ 90 ಈರ್ಡನ ಇಪ್ಪಡವೆ. ಅಕ್ಷಯನ್ನೆ ಅಂದಿಯೇ ಲಕ್ಷ್ಮೀಪುರ ಬಜಗೋಳಿ ಇಪ್ಪೊಡು ಎಲ್ಲಂಜಿ ಮದಿಮೆಡ್ ಕೇಂಡ ಗೊತ್ತಾವು ಪನೊಂದುಲ್ಲೆರ್. ಉಂಡು ವಾಲ್ ಸುಮಾರು ವಾಲ್ ಉಂಡು ಬಜ್ಜುಗೊಲ್ಟಂಡ. ಲಕ್ಷ್ಮೀಪುರ ಇಜ್ಜಿ, ಲಕ್ಷ್ಮೀ ಕಲ್ಯಾಣ ಮಂಟಪ ಉಂಡು ಬಜಗೋಳಿಡತ್ತ ಕಾರ್ಲಡೆ ಮೀಯಾರ್ ಕರೀತು ಕರಿಯಕಲ್ಲದಲ್ಪ. ಹಾಯ್ ಸತೀಶಣ್ಣ, ಪಿಲಿ ಬೈದುಂಡ ಬಿಸು ಪರ್ಬಗ್ ಪನೊಂದುಲ್ಲೆರ್ ಸರೋಜಕ್ಕ. ಅಮ್ಮನವ್ಲು ಭೂತಗಣ್ಣ ಅಂಚ ಕೋರಿ ಕಜಿಪು ಪನೊಂದುಲ್ಲೆರ್ ಅಂದೆ. ಈರ್ ಅಮ್ಮನ ಇಲ್ಲಡುಲ್ಲಾರ ಇನಿಲ? ಗೆತೊನ್ಲೆ ಕಾಸ್ ಬೊಡ್ಚಿ ಪನೊಂದುಲ್ಲೆರ್ ಸತೀಶಣ್ಣ. ಬೊರ್ಚಿ ಸತೀಶಣ್ಣ, ಈರ್ ಧರ್ಮ ಕೊರಿಯರ್ಡಲ ಬೊಡ್ಚಿ. ಪಿಲಿ ಇಜ್ಜಿ ಪಂಜಿಲು ಪೋದ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಲೈಕ್ ಕೊರಿಯ ಮಂಗು ಪನೊಂದುಲ್ಲೆರ್ ಸರೋಜಕ್ಕ. ಓಕೆ, thank you. ಮಂಗು ಮಂಗು ಮಿಜಾರ್ ತೊಡಾರ್ ಮಿಜಾರ್ ಪನೊಂದುಲ್ಲೆರ್. ಅಂದಂದ್ ಮಿಜಾರು ತೊಡಾರು ಮಿಜಾರು ಸೌತೆ ಮಲ್ಪು ಮಲ್ಪುನಾರು ದಾದನ ಸೌತೆ ಮಲ್ಪುನಾರು ಸೌತೆ ಮಲ್ಪುನಾರು ಪನೊಂದುಲ್ಲೆರ್ ಅಕ್ಷಯಣ್ಣೆ. ಏರ್ ಸತೀಶಣ್ಣೇನಾ? ತಂಬಿಲ ಸುರು ಆಂಡ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಅಂದಂದ್ ತಂಬಿಲ ಸುರು ಆಂಡ್ಗೆ. ಮರಿಯಲ ಬನ್ನ ಸ್ಟಾರ್ಟ್ ಮಲ್ಪುವೆರ್ ತಂಬಿಲ. ತಂಬಿಲಗೊಂಜಿ ಏತ್ ಪುದರ್ ಸತೀಶಣ್ಣ. ಕೆಲ ಜನ ಭೂತೋಗು ಪನ್ಪೆರ್. ಎಂಕ್ಲ ಪನ್ಪುನ ಕೆಲ ತಂಬಿಲ. ಕೆಲವು ತಂಬಿಲ ಪನ್ಪೆರ್, ಕೆಲವು ಭೂತೋಗು ಪನ್ಪೆರ್, ಎಂಚಿನ ಅಂದೇ ಗೊತ್ತಾಪುಜಿ. ಅನುಸೂಯಕ್ಕ ಗುಡ್ ನೈಟ್ ಅಣ್ಣ ಅಕ್ಕ ಬಾಬಾ ಎಂಚ ಉಲ್ಲೆರ್? ಮಾತೆರೆಗ್ಲ ಗುಡ್ ನೈಟ್. ಯಾನ್ 28 ತಾರೀಕು ಮುಟ್ಟ ಉಲ್ಲೆ ಪನೊಂದುಲ್ಲೆರ್. ಓ ಅಂದೆ, 22 ತಾರೀಕು ಮುಟ್ಟ ಅಮ್ಮನ ಇಲ್ಲಡುಲ್ಲರ್ ಅತ್ತೇರ್? Okay okay. ಈರ್ನ ಜೋಕುಲು ಎಂಚ ಉಲ್ಲೆರ್? ವನಸ್ ಮಲ್ತಾರೆ? ಆರ್ನ ವನಸ್ ಆಂಡ್ ಪನ್ಯತ್ತ. ಓಕೆ ಓಕೆ, ಈರ್ಗೆಂಡದ ಯಾಕೆ ಎನ್ನಿ. ವನಸ್ ಆತನದಾದನ ಗೊತ್ತುಜಿ, ತಂಬಿಲ ಪನ್ಯತ್ತಾರೆ ಭೂತೋಗುಗೆ. ಸರೋಜಕ್ಕ ಎನ್ನ ಊರು ಪನೊಂದುಲ್ಲೆರ್ ಮಿಜಾರ್ ತೊಡಾರ್. ಓ ಈರ್ನ ಊರ ಮಿಜಾರ್ ತೊಡಾರ್? Okay okay. ರಜೆ ಅತ್ತೆ ಜೋಕ್ಲೆಗ್? ರಜೆ, ಓ ರಜೆ ಅತ್ತೆ ಅಂಚ ಜೋಕ್ಲೆಗ್. ಶಾಲೆ ಸ್ಟಾರ್ಟ್. ಓ ಅಂಚ ಇರು ಅಮ್ಮನ ಇಲ್ಲಡತ್ತೆ ಎಲ್ಲಂಜಿ ಮುಟ್ಟ. ಓಕೆ ಓಕೆ, ಜೋಕುಲು ಸೂಪರ್. ವನಸ್ ಆಂಡ ಅಕ್ಕ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ಭೂತೋಗು ಬೇಗ ಆಂಡತೆ. ಕೋಡನ ಇನಿಯಾ ಇನಿ ಇಪ್ಪೊಡು. ಸರೋಜಕ್ಕ ಯುಗಾದಿ ಇಜ್ಜೆ ಪನೊಂದುಲ್ಲೆರ್ ಸತೀಶಣ್ಣೆ. ಸರೋಜಕ್ಕ ಯುಗಾದಿ ಇಜ್ಜೆ ಅಂದ್. ದಾದಾಕ್ಷಯಣ್ಣ ವಾಸು ಅವರು ಹುಷಾರು ಇಲ್ಲಂತೆ ಅಲ್ವಾ? ನಮ್ಮ ಊರಿನಲ್ಲಿ ಇದ್ದಾರೆ. ವಾಸು? ಏರು ವಾಸು? ಏರು ಅಕ್ಷಯಣ್ಣ ವಾಸು? ಎಂಕ್ ಮುರಾಣಿ ಪನೊಂದುಲ್ಲೆರ್ ಸರೋಜಕ್ಕ. ಅರೆಗ್ ಯುಗಾದಿ ಮುರಾಣಿಗೆ ಸತೀಶಣ್ಣ. ಮುರಾಣಿ. ಅನುಸೂಯಕ್ಕ 7:30 ಆತುಂಡು. ಭೂತೋಗು ಬಲಸುದು ಅನ್ನ ಇನಿ ಭೂತಗ್ ಪನೊಂದುಲ್ಲೆರ್. ಬಾರಿ ಬೇಗ ಆತುಂಡು ಯಾವೊಲಿ ಮಾರ್ರೆ. ಎಂಕ್ಲ ಮಾರ್ರೆ ಕೆಲವೊಬ್ರು ಲೇಟ್ ಆಪುಂಡು. ಒಂಜೊಂಜಿ ಬುದ್ದಗಿತ್ತಲ್ಲ 2 3 ಗಂಟೆ ಆಪುಂಡು, 10 ಗಂಟೆ. ಯಾವೊಲಿ ಮಾರ್ರೆ. ಗ್ರೇಟ್ ಮಾರ್ರೆ, ಆತ್ ಬೇಗ ಇನಿ. ಅಂಚ ಚಲಕ್. ವನಸುಲ ಆಂಡ್ ಪೂರ ಆಂಡ್. ಎಡ್ಡೆ ಪೋಪುನಗ್ಲ ಪೂರ ಎಡ್ಡೆ ಅತ್ತಾ? ಪೋಪುನಗ್ಲು ಇಜ್ಜೆರ್, ಕುಲ್ಲುನಗ್ಲೆಗ್ ಎಡ್ಡೆ. ಪಾತೆರ ಪಾತೆರಂದು ಕುಲ್ಲೊಲ್ಲೆತ್ತ. ಅಂದ್. ಸತೀಶಣ್ಣೆ ಪನೊಂದುಲ್ಲೆರ್ ಗುಜ್ಜೆದ ಗಟ್ಟಿ ಉಂಡೆ ದೋಸೆ ಉಂಡೆ ಅನಸೂಯಕ್ಕ ಪನೊಂದುಲ್ಲೆರ್. ಅನಸೂಯಕ್ಕ ಸತೀಶಣ್ಣೆ ಕೇನೊಂದುಲ್ಲೆರ್ ಗುಜ್ಜೆದ ಗಟ್ಟಿ ಉಂಡೆ ದೋಸೆ ಉಂಡೆ ಎಂದು. ಕೆಲದ ಬುತ್ತ ಉಂಡತ್ತು ಗುಜ್ಜೆದ ಗಟ್ಟಿ. ಅಕ್ಷಯಣ್ಣೆ ಸೌತೆ ನಡ್ತಾ ಎದುರು ಕಿರೆಂಗ್ ಮಲ್ಪುನಾರ್ ಪನೊಂದುಲ್ಲೆರ್. ಸೌತೆ ನಡ್ತಾ ಎಡ್ರು ಕಿರೆಂಗ್ ಮಲ್ಪುನಾರ್. ಅಲ್ಲ ಕಮೆಂಟ್ ಎಂಕ್ ಅರ್ಥನೇ ಆಪುಜಿ, ಎಂಚಿನ ಪಾತೆರ್ವೆರ್ ಅಂದ್ ಗೊತ್ತಾಪುಜಿ ಮಾರ್ರೆ. ಅರ್ನ ಕಮೆಂಟ್ ಏಯ್ನೇನ ದಾದ ಅಂದೆ ಅಂದಾಜು ಆಪುಜಿ ಎಂಕ್. ಸೌತೆ ನಡ್ತಾ ಎದುರು ಕಿರೆಂಗ್ ಮಲ್ಪುನಾರ್. ಏರು ವಾಸು ಅಣ್ಣೇನಾ? ಅಂಚ ಇಪ್ಪೊಡು ಒಂದೇ ಅಲ್ಲ ಐಡಿಯಾ ಪಾಡಿಯ. ಸೌತೆ ಮಡ್ತ, ಸೌತೆ ಮಡ್ತ ಎದ್ರು ಕಿರೆಂಗ್ ಮಲ್ಪುನಾರ್ ದಾದನ ಸತೀಶಣ್ಣಗೆ ಎಲ್ಲ ಅರ್ಥ ಅಂಡ ಎಂಕ್ ಅರ್ಥ ಆಪುಜು. ದೋಸೆ ರೊಟ್ಟಿ ಅನ್ನ ಪನೊಂದುಲ್ಲೆರ್ ಅನಸೂಯ ಅಕ್ಕ. ದೋಸೆಲ ರೊಟ್ಟಿಗೆ ಬೊಕ್ಕ ಕೋರಿಗೆ. ಸತೀಶಣ್ಣೆ ಪನೊಂದುಲ್ಲೆರ್ ಎಂಕಲ್ನ ತಂಬಿಲಗ್ ಎನ್ನ ಲೆಕ್ಕೊಡು ವರ್ಷಲ 5 ಕೋರಿ ಕೊರ್ಪೆ ಪನೊಂದುಲ್ಲೆರ್. ಆವೊಲಿ ಮಾರ್ರೆ. ಸತೀಶಣ್ಣನ ಲೆಕ್ಕೊಡು ತಂಬಿಲಗ್ ವರ್ಷಲ 5 ಕೋರಿ ಕೊರ್ಪೆರ್ಗೆ. ಅಕ್ಷಯನ್ನೇ ಅಂದಿಯೇ ಕರೆಕ್ಟ್ ಅಕ್ಕ ಪನೊಂದುಲ್ಲೆರ್ ಅಕ್ಷಯನ್ನೇ. ಓದಿದ್ದು ಸರಿಯಾಗಿದೆ ಪನೊಂದುಲ್ಲೆರ್. ಅಂದೆ ನಾವು ಓದಿದ್ದು ಸರಿಯಾಗಿದೆ, ನಮಗೆ ಮಾತ್ರ ಅರ್ಥ ಆಗ್ಲಿಲ್ಲ. ಓದುದು ಅರ್ಥ ಆಗ್ತದೆ ಎಂಚಿನಂದು. ಅನಸೂಯ ಅಕ್ಕ ದೋಸೆ ಮಂತ್ರದೇವತೆಗ್ ರೊಟ್ಟಿ ಬೊಲ್ಲಜ್ಜ ಅಜ್ಜ. ರಡ್ಡು ಬೂತ ಮಾತ್ರ ಆವೊಲಿ ಮಾತ್ರ ರಡ್ಡು ಬೂತದ. ಬೊಲ್ಲಜ ಅಜ್ಜ, ಬೊಲ್ಲಜ ಅಜ್ಜ ಪಂಡ ಕೊರಗಜ್ಜ ಇಪ್ಪೊಡತೆ. ಕೊರಗಜ್ಜ ಇಪ್ಪೊಡು, ಅಕ್ಲ ಉರುಡಚ್ಚ ಪನ್ಪಿನ ಇಪ್ಪೊಡು. ಅಜ್ಜಗು ಓಕೆ ಓಕೆ ಪನೋ ಪಂಡೆ ಬೊಲ್ಲಜ ಅಜ್ಜಗ ಕೊರಗಜ್ಜ ಇಪ್ಪತೆ ಅನಸೂಯ ಅಕ್ಕ. ಸತೀಶನ್ನೇ ಒಂಜಿ ಪನ್ಪರ ಎಂಕ್ಲೆಗ್ ಅನಸೂಯ ಅಕ್ಕ. ಸತೀಶನ್ನೇ ಪನೊಂದುಲ್ಲೆರ್ ಒಂಜಿ ಪನ್ಪರ ಎಂಕ್ಲೆಗ್ ಅನಸೂಯ ಅಕ್ಕ ಪನೊಂದುಲ್ಲೆರ್. ದಾದ ಭೂತೋಗ ಬಾವ ಬಂದರು. ಹಾಯ್ ಅಕ್ಕ, ಹಾಯ್ ಬಾವ ಕೂ ಪನೊಂದುಲ್ಲೆರ್ ಬಾವೆ. ಹಾಯ್ ಬಾವ ಎಂಚೊಲ್ಲರ್ ವನಸಾಂಡೆ ದಾದ ಸ್ಪೆಷಲ್ ಇರ್ನ ವನಸು ಲೇಟ್ ಮಾರ್ರೆ. ಯಾನ್ ವನಸಾಂಡ ಅಂದ್ ಕೇನೊಡೊಂದೆಜಿ. Like done. Okay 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 thank you ಬಾವ. ಇರ್ಡೆ ಅನ್ಕೋಪ. ಅವಿ ಇರ್ದಾನೆ ಕೋಪ ಅಂತೀನಿ ಯಾರು ಏಪಲ ಕೋಪ ಅಂತಿನತ್ತ. ಎಕಿನಿ ಯಾನ್ ಕೋಪ ಅಲ್ತನಾಲ್ದ. ಬಾವಾ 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 ಬೇಜಾರು ಬತ್ತೆರ ಬೆಚ್ಚೊಡು ಬತ್ತೆರ ಪನೊಂದುಲ್ಲೆರ್ ಸತೀಶಣ್ಣ. ಗೊತ್ತುಜ್ಜಿ ಸತೀಶಣ್ಣ ಆರು ಒರೊರ ಬೇಜಾರ್ಡ್ ಬರ್ಪೆರ್, ಒರೊರ ಬೆಚ್ಚಡ್ ಬರ್ಪೆರ್, ಒರೊರ ಕೋಪೊಡು ಬರ್ಪೆರ್. ಬಾವಾ ಈಗ ಮನೆಗೆ ಬಂದೆ ಪನೊಂದುಲ್ಲೆರ್ ಬಾವೆ. ಹೌದಾ ಬಾವಾ, ಈಗ ಬಂದ್ರ ಮನೆಗೆ? ಯಾಕೆ ಬಂದದ್ದು ಮನೆಗೆ ಬಾವಾ? ಯಾಕೆ ಮನೆಗೆ ಬಂದದ್ದು? ಅನಸೂಯಕ್ಕ ಎಂಕುಲು ಇಲ್ಲದಾಗುಲು ಮಾತ್ರ ಅನ್ನ ಬಾಲೆದ ಪರಕೆದಾಗೆಲ್. ಓ ಅಂಚನೆ ವರ್ಷದತ್ ಪರಕೆದಾಗೆಲ್ ಅತೆ. ಓಕೆ ಓಕೆ ಎಂಕುಲು ತಂಬಿಲ ಪಂಡಗ ವರ್ಷದ ಅಂದೆನ್ಯ. ಕೊರಗಜ್ಜ ಅತ್ತ ಅನ್ನ ಬೇತೆ ಕೊರಗಜ್ಜ ಅತ್ತೆ. ಓ ಬೇತೆ. ಓಕೆ ಓಕೆ ಬೇತೆ ಅವು ಬೇತೆ ಪಂಡೇನ ಏನ ಪಂಡರೆ ಕಡಪುದಾರು. ಬೊಲ್ಲಜ ಅಜ್ಜ ಅಂದ್. ಅವು ಕೊರಗಜ್ಜನ ಅದಿಪ್ಪೊಡು ಹೆಚ್ಚಿನ ಅಂಶ ಪುದರ್. ಕೊರಗಜ್ಜನ ಅದಿಪ್ಪು ಪುದರ್ ಒಲ್ಲ ಚೇಂಜ್. ಪುದರ್ ಒಲ್ಲ ಚೇಂಜ್ ಇಪ್ಪುಂದು ಎಂಕ್ಲ ಐಡಿಯಾ. ಬಾವ ಅಕ್ಕ ಕೋಪ ಬೇಡ ಓಕೆ ಪನೊಂದುಲ್ಲೆರ್ ಬಾವೆ. ಓಕೆ ಓಕೆ ಬಾವ ನಿಮ್ಮ ಹತ್ರ ರಾಜಿ. ನೀವು ಮನೆಗೆ ಬಂದದ್ದು ಯಾಕೆ ಈಗ? ಬೊಕ್ಕೊಡಿ ಒಪ್ಪುನ. ಕುಸಿಟ್ಟು ಬತ್ತುಂಡ 90 ಫ್ರೀ ಪನೊಂದುಲ್ಲೆರ್ ಸತೀಶನ್ನೆ. ಬಾವ ಕುಸಿಟ್ಟು ಬತ್ತುಂಡ 90 ಫ್ರೀ ಪನೊಂದುಲ್ಲೆರ್ ಸತೀಶನ್ನೆ. ಎಂಕುಲು ಇಲ್ಲದಾಗುಲೆ ಬೊಕ್ಕ ಗುಡ್ಡೆದಾಗುಲ ಅನಸೂಯಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಅನಸೂಯಕ್ಕ ತೂಲೆ ಸತೀಶನ್ನೆ ಪನೊಂದುಲ್ಲೆರ್ ಎಂಕುಲು ಇಲ್ಲದಾಗುಲೆ ಬೊಕ್ಕ ಗುಡ್ಡೆದಾಗುಲ ಅನಸೂಯಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೆ. ಒಂಜಿ ಫ್ಯಾಮಿಲಿ ಮಾತ್ರ ಇಲ್ಲದ ಫ್ಯಾಮಿಲಿ. ಬಾವೆ ಅನು ಕೂ ಪನೊಂದುಲ್ಲೆರ್ ಅನಸೂಯಕ್ಕ ಕೂ ಪನೊಂದುಲ್ಲೆರ್. ವರ್ಷದಾಂಡಲ ಆತೆ ಟೈಮ್ ಆಪುಂಡು ಅಣ್ಣ ಪನೊಂದುಲ್ಲೆರ್ ಅನಸೂಯಕ್ಕ ಅಂದೆ. ಗ್ರೇಟ್ ಮಾರ್ರೆ. ಬೇಗ ಆಪುಂಡತೆ. ರಡ್ಡೆ ಭೂತ ಇಪ್ಪುನತೆ, ರಡ್ಡೆ ದೈವೊಲು ಇಪ್ಪುನ. ಒಂಜಿ ಬೂತ ಇತ್ತಿರಲ್ಲ ಒರ್ಂಬ ಗಂಟೆ ಆಪುಂಡು, 9:30 8:30. ಬಾವ ಅದು ಬೇಡ ಪ್ಲೀಸ್ ಬಾವ. ಯಾವುದು ಬೇಡ ಬಾವ? 90 ಬೇಡ. 90 ಬೇಡ ಆದ್ರೆ ಕ್ವಾರ್ಟರ್ ಕುಡೀರಿ ಬಾವ. ಬಾವನಿಗೆ ಏನು ಬೇಡ, ಅದು ಬೇಡ, ಇದು ಬೇಡ, ಮತ್ತೆ ಏನು ಬೇಕು ಬಾವ ನಿಮಗೆ? ಇದು ಲೈಕ್ ಆಪ್ನಿರಿಗೆ ಬೊಕ್ಕ ಕೋಪ. ಬೊಕ ಬಾವ ಕೋಪ ಪನ್ಪೇರು ಅಲ್ಲಂಜಿ ಬಾವೆ ಮಾಡು. ಬಾವ ಇನಿ ಬಿಜಿ ಆಯ್ರು, ಇನಿ ಬಿಜಿ ಇಪ್ಪೊಡು. ಅರೆ ಇಲ್ಲ ಬೈದರು ಉಂಟು ಬಿಜಿ ಬೇರೆದಲ್ಲ ಉಲ್ಲೇರ. ಎಂಕಲ್ನ ಮರಿಯಲ್ಲ ದೀಪುನು ಮಾರೆ ತಂಬಿಲ ಬರ್ಸದ ಬೊಲ್ಲೋಗು ವರ್ಷಲ ಪನೊಂದುಲ್ಲೆರ್ ಸತೀಶನ ಮರಿಯಲ್ಲ ಗೆಡ್ಡೆ ಸತೀಶನ ಕೋರಿ ಗಮ್ಮತ್ ತಿಂಡ್ರಾಪುಂಡು. ಇತ್ತೆ ಸೆಕೆ ಅತ್ತೆ ಕೋರಿ ತಿಂಡ್ರಾಪುಜಿ ಮರಿಯಲ್ಲ ಗಂಡ ಗಮ್ಮತ್ ಕೋರಿ ತಿಂಡ್ರಾಪುಂಡು. ಅಂಚ ಬರ್ಸೋಗೆ ದೀವಡ್ ಎಡ್ಡೆ ಅಂಡು. ಅನುಸೂಯತ್ತ ಅನುಸೂಯಕ್ಕ ಪನೊಂದುಲ್ಲೆರ್ ಕೊರಗಜ್ಜಗ್ ಮುಟ್ಟಾಲೆ ಬೊಳ್ಳಿದ ಇಪ್ಪುನು ಈ ಅಜ್ಜಗ್ ಕೂಜಾಲ್ ಬುಡ್ಪುನಿ ಪನೊಂದುಲ್ಲೆರ್. ಅವು ಮಾಮಾರೆ ಯಾನ್ ತೂತುಜ್ಜಿ. ಗೊತ್ತುಜ್ಜಿ. ಯಾನ್ ತೂತುಜಿ ಅನುಸೂಯಕ್ಕ ದಾದಂದ್. ಓಕೆ ಓಕೆ. ಅಯ್ಯೋ ಬಾವ ಯಾವುದು ಬೇಡ ಪನೊಂದುಲ್ಲೆರ್ ಬಾವೆ. ಯಾವುದು ಬೇಡ ಬಾವ. ಅನಸೂಯಕ್ಕ ರಡ್ಡ್ ಬೂತ ಇಪ್ಪುನ ಪನೊಂದುಲ್ಲೆರ್. ಓಕೆ ಓಕೆ. ಇಜ್ಜಿ ಬಾವ ಅಕ್ಕ ಪನೊಂದುಲ್ಲೆರ್ ಬಾವೆ. ಕೋರಿ ಚಂಡಿ ಆಪುಂಡು ಪಾಪ ಪನೊಂದುಲ್ಲೆರ್ ಸತೀಶನ್ನೇ. ಆ ಮರಿಯಲ್ಲ ಕತೆ ಚಂಡಿ ಅಂಡ ದಾದ ಅನ್ಪುಂಡು ಬೇಯ್ಪನಗ ಚಂಡಿ ಆಪುಜಿ ಅವು. ಅಂದೆ ಸತೀಶನ್ ಅರೆಗಾಲೊಡ್ಲೆತ್ತೆ ನೀರು ಪಾಡ್ದ್ ಬೇಯ್ಪನಗ ಕೋರಿ ಚಂಡಿ ಆಪುಜ. ಯಕ್ಷಗಾನ ಇದ್ರೆ ಬೇಕು ಆಟ ಬೇಕು ಪನೊಂದುಲ್ಲೆರ್ ಅಕ್ಷಯನ್ನೇ. ಅಂದೆ ಒಂದು ಕುಟುಂಬದ ಅತ್ ಇಲ್ಲದ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದೆ ಓಕೆ ಓಕೆ. ಅನು ಅನ್ಸಾಂಡ ಕೇನೊಂದುಲ್ಲೆರ್ ಬಾವೆ. ಅನಸೂಯಕ್ಕ ಇರ್ನ ಅನುಸಾಂಡ ಕೇನೊಂದುಲ್ಲೆರ್ ನಾಗು ಬಾವೆ. ಬಾವ ಬಾವ. ಎಂಕಲ್ನ ಕುಟುಂಬದ ಉಡುಪಿಡು ಅವುಲು ಎಡ್ಮ ಗಂಟೆಗ್ ಮುಗ್ಗಿಂಡು ಪನೊಂದುಲ್ಲೆರ್. ಉಡುಪಿಡು ಓಲಿಯೇ ಅನಸೂಯಕ್ಕ? ಉಡುಪಿಡು ಓಲು? ಸತೀಶನ್ನೆ ಪೆರ್ಡೂರಿಗೆ ಬನ್ನಿ ಆಟ ಉಂಟು ಪನೊಂದುಲ್ಲೆರ್. ಪೆರ್ಡೂರಿಗೆ ಬನ್ನಿ ಆಟ ಉಂಟು ಪನೊಂದುಲ್ಲೆರ್ ಸತೀಶನ್ನೆ. ಅನಸೂಯಕ್ಕ ಅಂದನ್ನ ಪನೊಂದುಲ್ಲೆರ್. ಬಾವ ಸತೀಶನ್ನ ಕೂ ಪನೊಂದುಲ್ಲೆರ್ ಬಾವೆ. ಸತೀಶನ್ನ ಬಾವೆ ಕೂ ಪನೊಂದುಲ್ಲೆರ್ ಇರೆಗ್ ಕೂ ಪಾಡ್ಲೆರೆಗ್ ಒಂಜಿ. ಗಿನ್ನರ್ ಕೋಪ ಅನ್ಪೇರು. ಶಿರೂರು ಮಠ ತಲ್ಪ. ಓ ಶಿರೂರು ಮಠ ತಲ್ಪನೆ ಉಡುಪಿಡು. ಆ ಉಡುಪಿ ಪೇಂಟೆನೆ ಅತೆ ಅನಸೂಯಕ್ಕ. ಶಿರೂರು ಮಠ. ಸತೀಶಣ್ಣಗ್ ಕೂ ಪಾಡುನು ಬೊಡ್ಚಿ ಆರ್ ಉಲ್ಲೆರ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಆರೇ ಪನೊಂದುಲ್ಲೆರ್ ಸತೀಶಣ್ಣಗ್ ಕೂ ಪಾಡುನು ಬೊಡ್ಚಿ ಆರ್ ಉಲ್ಲೆರ್ ಪನೊಂದುಲ್ಲೆರ್ ಸತೀಶನ್ನೇ. ಅಕ್ಷಯನ್ನೇ ಓಲಿ ಅಕ್ಕ ಕೇನೊಂದುಲ್ಲೆರ್ ಉಡುಪಿಡಿಗೆ ಶಿರೂರು ಮಠ ತಲ್ಪಗೆ. ಬಾವೆ ಪನೊಂದುಲ್ಲೆರ್ ಬಾವ ಬಾಬು ಸಮಿ ಓಕೆ. ದಾದೆ ಬಾಬು ಸಮಿ ಬಾವಾ ದಾದೆ ಬಾಬು ಸ್ವಾಮಿ ಒಂತೆ ಉಲಾಯಿ ಪನೊಂದುಲ್ಲೆರ್ ಅನಸೂಯಕ್ಕ. ಅಂದೆ ಓಕೆ ಓಕೆ. ಅಕ್ಷಯನ್ನೇ ಓಕೆ ಪನೊಂದುಲ್ಲೆರ್. ಅನಸೂಯಕ್ಕ ಬಾಯ್ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೆರ್. ಗುಡ್ ನೈಟ್. ಪಿದಾಡ್ಯಾರ ಓಕೆ ಓಕೆ. ಬಾಯ್ ಗುಡ್ ಓಕೆ ನೈಟ್. ಅನಸೂಯಕ್ಕ ಐತ್ ಪೊರ್ತು ಲೈವ್ ಸಪೋರ್ಟ್ ಮಲ್ತಾರ ಮಸ್ತ್ thanks ಇರೆಗ್. ಬಾಯ್ ಗುಡ್ ಧನ್ಯವಾದ. ನೈಟ್. ಬಿಸಿ ಇತ್ತಾಡಲ್ಲ ಒಂಜಿ ಲೈವ್ ಬತ್ತಾರತೆ ಮಸ್ತ್ thanks ಇರೆಗ್. ಬಾಬು ಸ್ವಾಮಿ ದಾದೆ ಬಾಬಾ ಬಾಬು ಸ್ವಾಮಿ. ಹಗುರ ಉಲ್ಲೆ ಅನಸೂಯಕ್ಕ ಪನೊಂದುಲ್ಲೆರ್ ಸತೀಶನ್ನೇ. ಹಗುರ ಉಲ್ಲೆ ಅನಸೂಯಕ್ಕ ಆರ್ನ ವನಸ ಆಂಡಿಗೆ ಸತೀಶಣ್ಣ. ಆರ್ ಕುಡ ವನಸುಗು ಪೋಯೆರ್ ಒರತ ಆಂಡಿಗೆ ಕುಡ ಪೋಯೆರ್ ಅರೆ ಬಡಾಪುಂಡ್ಗೆ. ಬಾಬಾ ಬಾಬು ಸ್ವಾಮಿ ಓಲಾರ್. ಎಂಚಿನ ಅಪ್ಪಿಲ್ಲ ನೀನು. ಬಾವಾಗ ದಾದಾ ಆತುಂಡು ಚೂರು 90 ಕೊರಂಡ ಸರಿಯಾವ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅಂದಿಯೇ ದಾದ ಅಂದ್ ಗೊತ್ತುಜ್ಜಿ ಸತೀಶ್ ಅಣ್ಣ, ಆರ್ ಅಂಚನೆ ಆರ್ ಕಾಮಿಡಿ ಮಲ್ಪುನು. ಬಾಬು ಸ್ವಾಮಿ, ಬಾಬು ಸ್ವಾಮಿ ಬಾವೆ. ಬಾಬು ಸ್ವಾಮಿ ನಾಗು ಬಾವೆ. ಅಯ್ಯೋ ಬಾವ ಅಂತ ತೆಲ್ತೊಂದುಲ್ಲೆರ್ ಆರ್. ಬಾಬಾ ತುಲೆ ಇರೇಗ್ ಪನ್ನಿ ಸತೀಶ್ ಅಣ್ಣೆ, ಬಾವಾಗ್ ದಾದ ಆತುಂಡು ಚೂರು 90 ಕೊರಂಡ ಸರಿಯಾವ ಪನೊಂದುಲ್ಲೆರ್. ಅರೆಗ್ ಒರ ತೂವೊಡು ಎಂಕ್ ಪನೊಂದುಲ್ಲೆರ್. ಅರೆನೊರ ತೂವೊಡೆರೆಗ್, ಅರೆನ್ ತೂವೊಡಂಡ ಬಿ ಸಿ ರೋಡ್ ಪೋಡಿಯೆ ಸತೀಶ್ ಅಣ್ಣ. ಬಿ ಸಿ ರೋಡ್ ದ ಬಾವೆ, ಮುಲ್ತ ಬಾವೆ ಅತ್ತ್. ಆರ್ ದೂರಡುಲ್ಲೆರ್. ಯಾನ್ಲ ಇತ್ತೆ ಆರ್ಡ ಇಂಚ ಪಾತೆರ್ ಅರೆ ಯಾರ್ ಎನ್ನ ಎದುರು ತಿಕ್ಕೆರ್ಡ ಏನ್ ಪಾತೆರ್ ಜನ ತೋಜುಂಡು. ಪೋಡಿಗೆ ಎದುರು ತಿಕ್ಕುಂಡು ಇಂಚ ಕಾಮಿ ಪಾತೆರ್ ಬೇತೆ ಅಂಡ ಎದುರು ತಿಕ್ಕನ ಒಂಜಿ ಮುಜಿಗರ ಇಪ್ಪುಜ ಬಾಬು ಸ್ವಾಮಿ ಬಾವಡ. ಪಾತೆರ ಮುಜುಗರ ಎಂಚಿನ ಒಲ್ಪ ರೋಡ್ ಬಿ ಸಿ ರೋಡ್ ಸತೀಶ್ ಅಣ್ಣ, ಒಲ್ಪ ರೋಡ್ ಅತ್ತು ಬಿ ಸಿ ರೋಡ್ ಬಂಟ್ವಾಳ. ಇರೆ ಬಿ ಸಿ ರೋಡ್ ಬಂಡ ಗೊತ್ತುಜ್ಜ ಅಂದ್ ಬಂಟ್ವಾಳ ಪೋಯ್ ಯಾರ್ ಬರ್ರವನಂದುಲ್ಲೆರ್ ಬಲ್ಲೆ ಬಿ ಸಿ ರೋಡ್ ಗುಂದು ಎಂಕುಲು ಪೋತುಜ. ಅರೆ ಪೋಂಡಲ್ಲಿ ಬಿಸಿ ಇಪ್ಪರತ್ತೆ ಪಾತ್ರೆ ಟೈಮ್ ತಿಕ್ಕುಂಡ ನಮ್ ಪೋಂಡ ಪಾಪ. ಬಾಬು ಸ್ವಾಮಿ ಬಿಸಿ ಬಾವೆ ಯಾರು ಅಲ್ಲಿ ದೂರ ಪೋಯರ ಪೋಯರ ಅಂದ್ ಮಾರ್ರೆ. ಬಬ್ಬು ಸ್ವಾಮಿ ಬಾ, ಓಕೆ. ಓ ಸಾರಿ ಸಾರಿ ಬಬ್ಬು ಸ್ವಾಮಿಯಾ, ಓಕೆ ಓಕೆ. ಓ ದೈವದ ಪುದಾರ್, ಸಾರಿ ಮಾರ್ರೆ, ಯಾನ್ ಕಾಮಿಡಿ ಮಲ್ತುನಂದೆನ್ನಿ ಅವೇ. ಬಬ್ಬು ಸ್ವಾಮಿ ಆ ಈರೆ ಕಡೆ ಬಂಡರತ್ತ ಒಂಜಿ ದೈವ ಅನಸೂಯಕ್ಕನಿಲ್ಲಾಡ್. ಬಬ್ಬು ಸ್ವಾಮಿಯಾ, ಓಕೆ ಓಕೆ. ಅವಿರ ಕಡೆ ಒಂಜಿ ಅವು ಅಡಿ ಪೂರ ಕೊರ್ತುಜಾರತ್ತೆ ಅಂಚ ಓಲು ಒಲ್ಪ ಉಂಡು. ಓಕೆ ಓಕೆ ಸಾರಿ ಅವೇ, ಸಾರಿ ಸಾರಿ. ಈರ್ ದೈವದ ಪುದರ್ ಪರ್ನಿ ಮಾರ್ರೆ, ಸಾರಿ. ಎಂಕಲ್ನ ರೋಡುಗು ಬರುವೆರಾ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಎಂಕಲ್ನ ರೋಡುಗು ಬರುವೆರಾ ಅಂದ್. ಬಿ ಸಿ ರೋಡ್ ಡ್ದು ಎಂಕಲ್ನ ರೋಡುಗು ಬರುವೆರಾ ಅವು ಗೊತ್ತುಜ್ಜಿ ಬಾವಡನೆ ಕೇನೋಡು ಸತೀಶ್ ಅಣ್ಣ, ಎಂಕಲ್ನ ರೋಡುಗು ಬರುವೆರಾ ದಾದ ಅಂದ್. ಆರ್ ಬಿಸಿ ಇಲ್ಲೆರತ್ತೆ ಅಂಚ ಬರಾಯೆರ್. ಎಸ್ ಬಾವಾ ಪನೊಂದುಲ್ಲೆರ್, ಓಕೆ ಓಕೆ ಬಾವಾ. ಆರ್ ತೆಲ್ತೊಂದುಲ್ಲೆರ್ ತುಲೆ ಅರೆ ಒಂಜಿ ಮೂಜಿ ತೆಲ್ಕೆ ಬತ್ತುಂಡು. ಮೂಜಿ ಮೋಡಿ ಮೂಜಿ ತೆಲಿಕೆ. ಎಂಕಲ್ನ ರೋಡ್ಗ್ ಬರಾಯೆರ್ ಸತೀಶ್ ಅಣ್ಣ, ಆರ್ನ ಬಿ ಸಿ ರೋಡ್ ಅತ್ತೆ, ಎಂಕಲ್ನ ಪೂರ ಎಂಚಿನ ಹೊಂಡಾ ಗುಂಡಿ ರೋಡ್. ನಾಲ್ ಜನ ಐಟುಡ್ ಉಲ್ಲೆರ್. ಇನಿ ಕ್ವಶನ್ ಇಜ್ಜೆ ಒರಿಂಡು. ಅಶೋಕಣ್ಣ ಇಜ್ಜೆರದ? ಅಶೋಕಣ್ಣ ದಾದ ಪೋಯಿನಿ ದಾಲ ಪಂಡಿಜೆರ್ ಮಾರ್ರೆ. ದೂರ ಬಾರಣ ಪಂಡಿಜೆರ್ ಬಾಯ್. ಬಾವೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ದಾದ ಮಾರಾಯ ಪನೊಂದುಲ್ಲೆರ್. ಸತೀಶ್ ಅಣ್ಣ ದಾದ ಮಾರಾಯ ಅಂದ್ ಬಾವೆ ಪನೊಂದುಲ್ಲೆರ್. ಬಿ ಸಿ ರೋಡ್ ಕುಡ್ಲನೆ, ಬಿ ಸಿ ರೋಡ್ ಬಂಟ್ವಾಳ ಸತೀಶ್ ಅಣ್ಣ. ಬಂಟ್ವಾಳ ಬಂಟ್ವಾಳ. ಕುಡ್ಲ ಕುಡ್ಲನೆ, ದಕ್ಷಿಣ ಕನ್ನಡ ತವಲ್ಲ. ಬಂಟ್ವಾಳ ತಾಲೂಕು, ದಕ್ಷಿಣ ಕನ್ನಡ ಜಿಲ್ಲೆ. ಕುಡ್ಲ ಕುಡ್ಲನೆ. ಬಂಟ್ವಾಳ ಕೇಂದಾರೆ ಇರು ಇರು ಬಿ ಸಿ ರೋಡ್ ಕೇಂದ್ರ ಎಂಕಲ್ನ ರೋಡ್ ಬರುವೆರ ಕೇನ್ bar B C road ಬಂಡ. ಸತೀಶ್ ಅಣ್ಣ ದಾದಾ ಮಾರಾಯ. ಸಾರಿ ಸತೀಶ್ ಅಣ್ಣ ತಮಾಷೆ ಓಕೆ ಪನೊಂದುಲ್ಲೆರ್ ಬಾವೆ. ಸತೀಶ್ ಅಣ್ಣ ಅಂಚ ಪಂಡೆರತ್ತೆ ಐಕ್ ಬಾವೆ ಪನೊಂದುಲ್ಲೆರ್ ಸಾರಿ ಸತೀಶ್ ಅಣ್ಣ ತಮಾಷೆ ಓಕೆ ಎಂದು. ಓಕೆ ಓಕೆ ತಮಾಷೆ ಬಾ ಬಾವೆ, ದಾಲ ಸೀರಿಯಸ್ ದೆತೊನೊಡ್ಚಿ ಏರ್ಲ ತಮಾಷೆ. ಅಡೆಗ್ ಎಂಕುಲು ಪೋನಗ ಪ್ರಾಯ ಆಪುಂಡು ಅಂದು ಎಂಕುಲೆಗ್ ಪನೊಂದುಲ್ಲೆ. ಪ್ರಾಯ ದಾಯ ಆಪುಂಡು ಅಡೆ ಪಾರ ಈನ ವರ್ಷಗಟ್ಲೆ ಬೋಡೆ ಸತೀಶ್ ಅಣ್ಣ. ಒಂಜಿ ದಿನೊಟು ಪಾರ ಆಪುಂಡು. ಅಂದ್ ಇನಿ ಪೋಂಡ ಇತ್ತನೆ ಪೋಲಿ, ಆರ್ ಇತ್ತನೆ ಇಲ್ಲಡ್ ಉಲ್ಲೆರ್. ಕೇರಳಗ್ಲ ಒಂಜಿ ದಿನೊಟು ಪೋದು ಬರ್ರ ಪೋದು ಬರ್ರ ಅಪ್ಪುಜಿ ಪಾರ ಆಪುಂಡು. ಈಗ ಬಾರಿ ಕೇರಳ ಪೋತೈ. ಕೇರಳ ಕೊರ್ತುಜೆರ ಮುಲ್ಪದಾರಿನ್ ಬರ್ಪುಜೆರ. ಕೇರಳ ಪಂಡ ಓಲು? ಆ ಗಡಿ ಅವು ತಲ್ಪ ಓಲಿ ಇಪ್ಪು ಗಡಿ ಇಪ್ಪು. ಗಡಿ ಗಡಿ ಬಗ. ಕೇರಳಗೆ ಏತಿಜ್ಜಿ ಬೊಕ್ಕ ದೂರ. ಅಂಚತ್ತಿ ಕೇರಳ ಗಡಿ ತಾರುಲೇರತ್ತ. ಒಟ್ಟಾಸಿ ಪಾತೇರ್ನು. ಗಡಿ ತಲ್ಪಡ್ದು ಕೇರಳ ಬಂಡ ಕೇರಳ ಗಡಿ ಉಂಡತ್ತ ಅಂಚ. ಅತೆ ಬಾವ, ಒಟ್ರಾಸಿ ಪಾತೇರ್ನು ಮಾರ್ರೆ. ಕೇರಳ ಬಂಡ ಉಂಡು ಅಂತೇನಾ? ಗಡಿ ತಲ್ಪ. ಒಯ್ಕಲ ಆರು ಪನ್ಪುಜೇರತ ಬರ್ರೆಗ್ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಡೈಲಿ ಪನೊಂದಿಪ್ಪೆರ್ ಬಳ್ಳೆ. ಬಾವ ಬರ್ರ ಪನ್ಪುಜಾರ್ಗೇರ್, ಬರ್ರ ಪನ್ಲೆ. ಸತೀಶ್ ಅಣ್ಣ. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಬರ್ರ ಪನ್ಪುಜಾರಂದ್. ಗುರುರಾಜ್ ಅಣ್ಣೆ ಬತ್ತೆರ್, ಲೈಕ್ 8. ಓಕೆ ಓಕೆ, ಮೂಲು ಬೈದಿಜಿ. ಓಕೆ, ಲೈಕ್ ಕೊರಿಯರಿ, thank you. Gururaj ಅಣ್ಣ ಎಂಚೆಲ್ಲರು? ಲೈವ್ ಸ್ವಾಗತ ರೇ. ಗೊನಸಾಂಡೆ ದಾದಾ ಸ್ಪೆಷಲ್ ಗುರುರಾಜ್ ಬ್ರದರ್? ಅಕ್ಕ ಇಲ್ಲಾಡು ಉಂಡು ಪೋಯಿ ಪನೊಂದುಲ್ಲೆರ್. ಅಕ್ಕ ಬಾವ ಜಗಳ ಬೇಡ ಪ್ಲೀಸ್, ಓಕೆ ಪನೊಂದುಲ್ಲೆರ್. ಜಗಳ ಇಜ್ಜಪ್ಪ, ಜಗಳ ಇತ್ತು. ಆ ಸತೀಶ್ ಅಣ್ಣೆ ಬನ್ನಿ. ಗಾಡಿ ಅನಸೂಯ ಅಕ್ಕನ ಇಲ್ಲಾಡು ಉಂಡು ಪೋಯಿ ಪನೊಂದುಲ್ಲೆರ್. ಆ ಗಾಡಿ ಅನಸೂಯ ಅಕ್ಕನ ಇಲ್ಲಾಡು ಉಂಡುಗೆ ಪೋಯಿ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಆರಿಪತ್ತಂತ. ಬಾವೆ ಪನೊಂದುಲ್ಲೆರ್ ಅಕ್ಕ ಬಾವ ಜಗಳ ಬೇಡ ಪ್ಲೀಸ್. ಓಕೆ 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 ಬಾವ. ಸತೀಶ್ ಅಣ್ಣ ಬಲೆ ಪ್ಲೀಸ್ ಬಿಸಿ ರೋಡ್ ಪನೊಂದುಲ್ಲೆರ್. ಅಲ್ಲೇ ಸತೀಶ್ ಅಣ್ಣ ಪಂಡೆರ್ತುಲೆ. ಲೆತ್ತೊಂದುಲ್ಲೇರು. ಲೆತ್ತೊಂದುಲ್ಲೆರ್ ಸತೀಶ್ ಅಣ್ಣ. ಬಾವೆ ಪಂಡೆರ್ತುಲೆ. ಸತೀಶ್ ಅಣ್ಣ ಬಲೆ ಪ್ಲೀಸ್ ಬಿಸಿ ರೋಡ್ ಪನೊಂದುಲ್ಲೆರ್. ಜಗಳ ಇಲ್ಲ, ಕಾಮಿಡಿ ಪನೊಂದುಲ್ಲೆರ್ ಸತೀಶ್ ಓಕೆ. ಅಣ್ಣೆ. ಓಕೆ, ಕರೆಕ್ಟ್ ಪಂಡಿರಾರು. ಕಾಮಿಡಿ ಎಲ್ಲ ಸತೀಶ್ ಅಣ್ಣದು ಟ್ರಾಜಡಿ. ಸತೀಶ್ ಅಣ್ಣ ಪೋಯಿ ಪೋಯಿ ಬಿಸಿ ರೋಡು ಪಿದಾಡ್ಲೆ ಇತ್ತೆ ಬರ್ಪ್ಯಾನ್. ಈರೆ ಇಂಚಿ ಬರಡವ, ಈರ್ನ ಅಂಚಿ ಬತ್ತನ ಕೂಡ ಎಂಕ್ಲೆ ರಿಟರ್ನ್ ಬರಡತ್ತ. ಈರೆ ಬಲ್ಲೆ ಪಿದಾಡ್ಲೆ, ಎಂಗೊಂಜಿ ಕಾಲ್ ಮಲ್ಪಲೆ. ಇತ್ತೆ ನೈಟ್ ಆಂಡ್, ಕಾಂಡೆ ಫಸ್ಟ್ ಬಸ್ಕ್ ಬರ್ಪೆ ಪನೊಂದುಲ್ಲೆರ್. ಅವ ಬಲೆ ಬಲೆ. ಇಜ್ಜಿತ್ತೆ ಬಲೆ, ಇಡೆ ಬಲೆ. ಬೊಕೆಲ್ಲ ಮುಲ್ತು ಪೋಯಿ ಬೊಲ್ಪು ಗೊಟ್ಟುಕು ಪೋಯಿ ಕಾಂಡೆ ಸತೀಶ್ ಅಣ್ಣ. ಇನಿ ಇಡೆ ಬಲೆ, ಇಡೆ ಬಸ್ ಉಂಡು, ಏತ್ಲ ಉಂಡು ಇರೆಗ್ ಬಸ್ಸು. 24 ಗಂಟೆಲ್ಲ ಫ್ರೀ ಸರ್ವಿಸ್. ಎಂಚ ನೀರು ವಾಸವು ಬಾವ ಗಾಡಿ. ಅಕ್ಕ ಬಾವ ಪನೊಂದುಲ್ಲೆರ್ ಬಾವೆ. ಬಾವಾಗ ಜಾಟ್. ಬಾವಗ್ ದಾದ ಸ್ಪೆಷಲ್ ಯೇ ಬಾವ? ದಾದ ಉಂಡು ಸ್ಪೆಷಲ್? ಗುರುರಾಜನೇ ಪೋಯೆರ್ ಅಂದ್ ಮರೆ ಲೈಕ್ ಕೊರ್ದು. ಆರು ಉಂತುಜೆರ್, ಆರು ಕ್ವಶನ್ ಪೂರ ಎತ್ತನ ಉಂತುವೆರ್. ಗುರುರಾಜನ್ನೆ ಇನಿಜ್ಜೆರ್, ಬತ್ತು ಪೋದಾಂಡ ಆರ್ಸಿದ್. ಕ್ವಶನ್ ಇತ್ತೆ ಅವೊಂಜಿ ಗೊತ್ತುಜಿ, ತೂ ಸರ್ಚ್ ಮಲ್ತೊಂದುಲ್ಲ ತುಕ ಆಯಿನಾತ್ ಬೇಗ ಆಪುಂಡು ತುಕ. ಅದ ಅವೊಂಜಿ ಪದ ಪೂರ ಕೇನುವೆರ್ ಅತ. ನಾಳೆ ಬೆಳಿಗ್ಗೆ ನಾನು ಇಲ್ಲ ವರ್ಕ್ ಪನೊಂದುಲ್ಲೆರ್. ಅಲ್ಲ ಎಲ್ಲ ಇಜ್ಜೆರ್ಗೆ ಸತೀಶ್ ಅಣ್ಣ. ನಾಳೆ ಬೆಳಿಗ್ಗೆ ನಾನು ಇಲ್ಲ ವರ್ಕ್ ಪನೊಂದುಲ್ಲೆರ್. ಆರ್ ಬರ್ಪಿನಿ ಬಯ್ಯಡ್ದ, ಬಯ್ಯಡೆ ಬೋಂಡ. ಆರ್ ಬಯ್ಯಡೆ ಬರ್ಪುನಿ, ಬಯ್ಯಡೆ ಪೋಡು. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಬಿ ಸಿ ರೋಡ್ ಜಾತ್ರೆ ಇತ್ತುಂಡ ಪನ್ಲೆ ಬರ್ಕ ಪನೊಂದುಲ್ಲೆರ್. ಈರೆಗ್ ಜಾತ್ರೆಗ್ ಒಂಜಿ ಪೋಪರ್ ಬಿರಿಯಾನಿ ತಿಕ್ಕೊಂಡುಂದ. ಜಾತ್ರೆ ಇಲ್ಲ ಅಂತೆ ಈಗ ಸತೀಶ್ ಅಣ್ಣ. ನಾಳೆ ಬೆಳಿಗ್ಗೆ ಬೇಡ ಅಂತೆ, ಅವ್ರು ಇಲ್ಲ ಅಂತೆ ವರ್ಕ್. ಸಂಜೆ ಬನ್ನಿ ಸತೀಶ್ ಪನೊಂದುಲ್ಲೆರ್ ಬಾವೆತುಲೆ. ಬಯ್ಯಾಡ್ ಪೋಡಿಗೆ ಸತೀಶ್ ಅಣ್ಣ. ಇನ ಬೊಲ್ಪುಗು ಕಾಂಡೆ ಏತ್ ಬೇಗ ಪೇರ್ಡಲ ಆರಿಜ್ಜೇರ್. ಸಂಜೆ ಬನ್ನಿ ಪನೊಂದುಲ್ಲೆರ್. ಸಂಜೆ ಬರುವಾಗ ಬಂಗುಡೆ ತನ್ನಿ ಬಂಡೆರ್ತುಲೆ ಬಾವೆ. ಸತೀಶ್ ಅಣ್ಣ ಸಂಜೆ ಬನ್ನಿ ಬಂಗುಡೆ ತನ್ನಿ ಬಂಡೇರು. ಅಲ್ಲೇ 17ಕ್ಕೆ ಬಲೆ ಪನೊಂದುಲ್ಲೆರ್ ಬಾವೆ ಸತೀಶ್ ಅಣ್ಣ. 17 ತಾರೀಕಿಗೆ ಪೋಡ್ಗೆ. ಇನಿ 14, 15, 14, 17 ಎಲ್ಲ 17ಕ್ಕೆ ದಾದಾನ ಇಪ್ಪೊಡು ಗಮ್ಮತ್. ಹಾಂ, ಫುಲ್ ಬಿಸಿ ಇಪ್ಪುತ್ತೀರ ಜಾತ್ರೆ ತನ್ನಿಲ್ಲ ಇಲ್ಲಡಿ ಇಪ್ಪೇರ ಇರ್ನ ಬಾವೆ. ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್ ಆರ್ತುಲೆ ಎಂಕುಲು ಬರ್ಪ ಪಂಡಲ್ ರಜೆ ಮಲ್ಪುಜೆರ್ ಪನೊಂದುಲ್ಲೆರ್. ಅಂದೆ ಬಾವ, ಎಂಕುಲು ಬರ್ಪ ಪಂಡಲ್ ರಜೆ ಮಲ್ಪುಜೆರತೇನ್ ಸತೀಶ್ ಅಣ್ಣೆ ಪನೊಂದುಲ್ಲೆರ್. ಅರೆಗ್ ಸಂಡೆ ಮಾತ್ರ ರಜೆಗೆ ಮರೆ, ರಜೆ ಇಜ್ಜಿಗೆ. 17 ದಾದ ತಂಬಿಲ ಉಂಡೆ ಬಾವ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆಲ. ಜಾತ್ರೆ ಜಾತ್ರೆ ಉಂಡೈತೆ. ಬಾವ 17ಕ್ಕೆ ದಾದ ತಂಬಿಲ ಉಂಡೆ ಅಂತ ಸತೀಶ್ ಅಣ್ಣೆ ಕೇನೊಂದುಲ್ಲೆರ್. ಎಂಕುಲು ಬರ್ಪ ಪಂಡಲ್ ರಜೆ ಮಲ್ಪುಜೆರ್ ಅತ್ತೆ ಸತೀಶ್ ಅಣ್ಣ? ದಾದನ ಮಾರ್ರೆ ಸತೀಶ್ ಅಣ್ಣ ಅಂದ್ ತೆಲ್ತೇರ ರಡ್ಡ್ ಮೋನೆ ಇರ್ತುಲೆ. ಭಯಂಕರ ಮಾರ್ರೆ ಅರೆಗ್ ಬೇಲೆ ಮುಖ್ಯ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದಿಯೇ ಬೇಲೆ ಪೋಡತೆ. ಖರ್ಚಿಗೆ. ಬಾವೆ ಬೇಲೆ ಪೋಯೆರ್ಡ ಎಂಕ್ಲದಲ ಹೆಲ್ಪ ಆವತ ಅಂದ್ ಯಾನ್ ಎನ್ನೋನು ಬೇಲೆ ಪಾಡಾರು. ಬಾಲೆ ಬಾವೆ ಬೇಲೆ ಪೋಂದಿತ್ತೆರ್ಡ ಎಂಕ್ಲೆಗ್ಲ ಒಂಜಿ ಹೆಲ್ಪ ಆವತ ಅಂದ್. ಇರು ಫಾಸ್ಟ್ ದಾಯಿ ನಿಧಾನ ಓದ್ಲೆ ದಾಯಿ ಫಾಸ್ಟ್ ಓದು ಬರು. ಅರ್ಧ ಕೆಜಿ ಕೋರಿ ಕೊನಲೆ ಬಾವ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಅರ್ಧ ಕೆಜಿ ಇರೆಗ್ ಒರಿಯಗೆ ಬೋಡು ಸತೀಶ್ ಅಣ್ಣ ಬೊಕ ಎಂಕುಲು ದಾದ ತಿನ್ಪುನು ಎಲ್ಕೊಡೆ ತಿನ್ಪುನ. ಜಾತ್ರೆ ಬಾವ ಬಲೆ ಪನೊಂದುಲ್ಲೆರ್ ಆ 17ಗ್ ಜಾತ್ರೆನೆ ಇರು ಉಲ್ಲಾರ ಜಾತ್ರೆ ದಾನಿ ಇರು ಬಿಜಿ ಇಪ್ಪರತ ಮಾರ್ರೆ ಇಜ್ಜಿಂಡ ಬೈದೊಲಿ. ಎಂಕ್ಲೆಗ್ ದಾಲ ಕೊರುವೆರತ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ. ಕೊರುವೆರ್ ಕೊರುವೆರ್. ದಾದಾ ಬಾವ ಬೋರ್ಡ್ ಪನಿ ಪನೊಂದುಲ್ಲೆರ್ ಬಾವೆ ತೂಲೆ ಸತೀಶ್ ಅಣ್ಣ ತೂಲೆ ಬಾವೆ. ಬಿರಿಯಾನಿ. ದಾದ ಬೋರ್ಡ್ ಪನಿ ಬಾವ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ ಯಾರ್ನ ಎಡ್ಡೆ ಮನಸ್ಸು ಬಿಜಿ ಇಜ್ಜಿ ಪನೊಂದುಲ್ಲೆರ್ ದಾದ ಬೋರ್ಡ್ ಇರೆಗ್ ಪನೊಡುಗೆ ಸತೀಶ್ ಅಣ್ಣ ದಾದ ಬಾವ ಬೋರ್ಡ್ ಪನಿ ಪನೊಂದುಲ್ಲೆರ್ ದಾದ ಬೋರ್ಡ್ ಇರೆಗ್ ಅವು ಕೊರ್ಪೆರ್ ಆರ್ ತೂಲೆ. ಅರ ಮನಸ್ ಮೈದಾನ ಏತ್ಲಾ ಗೊಬ್ಬಲಿ ಕ್ರಿಕೆಟ್ ಕಬಡ್ಡಿ ಥ್ರೋಬಾಲ್ ವಾಲಿಬಾಲ್ ಪೂರ. ಬಿರಿಯಾನಿ ರೆಡಿ ಮಲ್ತುದಿಲೆ ಇರೊಂಜಿ ಏತ್ ಬಿರಿಯಾನಿ ತಿನ್ಪರ ಸತೀಶ್ ಅಣ್ಣ ಇರ ಬಿರಿಯಾನಿ ತಿನ್ನಿಲ್ಲ ಕೊಡು ಇರು ಎಂಚ ಇತ್ತುದೊಡು ಗೊತ್ತುಂಡೆ ಇರು ಬಿರಿಯಾನಿ ತಿನ್ಲೆಕ್ಕ ಇಜ್ಜಾರು ಎನ್ನಲೆ ಕೊಲ್ಲಾರು ಎನ್ನ ಲೆಕ್ಕ ಬಿರಿಯಾನಿ ತಿನಂದಿಲೆ ಕೊಲ್ಲಾರು. ನಿಕ್ಲೆನ ಜೀವ ತೋರಪಿನ ಜೀವತ್ತವು ಸಪುರ ಇಪ್ಪುನ ನಿಜೀವ. ಮೂಜಿ ಜನ ಐಡುಲ್ಲೆರ್ ಪಾತೆರುನ ರಡ್ಡೇ ಜನ ಬೊಕ್ಕೊಂಜೇರ್ ಕೆಬಿ ಕೊರ್ಪುನ ನಿಲ್ಕು ಬೇರು ಮಾರ್ರೆ. ಬಿರಿಯಾನಿ ಬಿರಿಯಾನಿ ಗಾಂಧಿ ಮೈದಾನ ಹತ್ತು ಪನೊಂದುಲ್ಲೆರ್ ಗಾಂಧಿ ಮೈದಾನ ಹತ್ತಾತೆ ಸ್ವರಾಜ್ಯ ಮೈದಾನ ಕಾರ್ಲಾಡ್ ಉಂಡು ಒಂಜಿ ಗಾಂಧಿ ಮೈದಾನ ಒಂಜಿ ಸ್ವರಾಜ್ ಮೈದಾನ. ಬಿರಿಯಾನಿ ದಿನಲ ಒಡೆಗ್ ಪೋಪುನು ತಿನರೆಗ್ ಒಂಜಿ ತಿಂಗೊಲಾಂಡ್ ತಿನಂದೆ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದೆ ಇರ್ ತಿಂಗೊಲ್ಗೊರ ಬಿರಿಯಾನಿ ತಿನ್ಪಾರ ಮಾರ್ರೆ ಆವೊಲಿ ಮಾರ್ರೆ ಎಂಕುಲು ವರ್ಷಗೊರಲ ತಿನ್ಪುಜ. ಕಡಿಮೆ ಐದಿರಿ ಇಲ್ಲಾಡೆ ಮಲ್ಪುಲೆ ಎಂತ ಕೋರಿ ಕೊನೊಪೆರ್ ಆರ್ ಸತೀಶಣ್ಣ ಇಲ್ಲಾಗೆ. ಗೊತ್ತು ಬಾವ ಪನೊಂದುಲ್ಲೆರ್ ಬಾವೆ ಒಂಜಿ ಗಾಂಧಿ ಮೈದಾನ ಒಂಜಿ ಸ್ವರಾಜ್ ಮೈದಾನ ಈರ್ನ ಗಾಂಧಿ ಮೈದಾನ ಅತ್ತು. ಓ ಅಂಚ ಸತೀಶಣ್ಣ ಈನಾಲ ಇಲ್ಲಡೆ ಇಪ್ಪಾಡು ಬಾಬಾ ಸತೀಶ್ ಅಣ್ಣಗ್ ಒಂಜಿ ಬಿರಿಯಾನಿ ಕೊರ್ಲೆ ಆತ್ ಯಾವು. ಸತೀಶಣ್ಣಗ್ ಇಲ್ಲಡೆ ಮಲ್ಪೊಲಿ ಕೆತ್ತಿ ಎಂತ ಕೊನೊಪೆರ್ ಕಿತ್ತಿ ಕೆತ್ತಿದೆ ಬಿರಿಯಾನಿ. ತಿಂಗೊಲ್ಗ್ ಒರ ಬೋರ್ಡ್ ಆಪುಂಡು ಪನೊಂದುಲ್ಲೆರ್ ಓ ಸತೀಶ್ ಅಣ್ಣೆ ಅಂದೆ ತಿಂಗೊಲ್ಗ್ ಒರ ಬೋರ್ಡ್ ಆಪುಂಡು ಬಿರಿಯಾನಿ ಅತ್ತೆ. ಹಾ ಕರೆಂಟ್ಲ ಪೋಂಡು. ಓ ತಿಂಗೊಲ್ಗೊರ ಬಿರಿಯಾನಿ ಬೋರ್ಡ್ ಆಪುಂಡುಗೆ ಸತೀಶ್ ಅಣ್ಣಗ್. ಇಲ್ಲಿ ಕರೆಂಟ್ ಹೋಯ್ತು. ದಿನಾಲ ತಿನರೆಗ್ ಬಲ್ಲಿ ಎಡ್ಡೆ ಅತ್ತ್ ಅವು ಪೂರ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆ ಅಂದಿ. ದಿನಲ ತಿನರೆ ಬಲ್ಲಿ ದಿನಲ ತಿನೊಡಂಡ ಒಡೆ ಆಪುಂಡು. ಬೊಕ ಜೀವಗ್ ಎಡ್ಡೆ ಆತು ದಿನಲ ತಿಂಡ. ಅಕ್ಕ ಬಾವ ಬಾಯ್ ಹುಷಾರು ಸಮಯ ಆಂಡ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಓಕೆ ಓಕೆ ಬಾವ ಈತ್ ಪೊರ್ತು ಲೈವ್ ಬತ್ತುದು ಪಾತೆರ್ಯಾರ್ ಮಸ್ತ್ ಖುಷಿ ಆಂಡ್ ಇರ್ಡ ಪಾತೆರ್ದ್ ಇರೆಗ್ಲ good night bye sweet dreams take care ಎಲ್ಲೆ ಬಲೆ ಬಾವ okay good night bye. ಸತೀಶ್ ಅಣ್ಣ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಬಾವೆ. ಸತೀಶ್ ಅಣ್ಣ ಇರೆಗಳ ಬಾಯ್ ಗುಡ್ ನೈಟ್ ಪಂಡೆರ್. ಉನ್ಲೆ ಪೋಲೆ ಬಾವ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂಡ ಅಂಡ ಆರ್ನ ಉನಸ್ದ ಟೈಮ್ ಆಂಡತೆ. ಉನ್ಲೆ ಬಾವ ಪಂಡೆರ್ ಸತೀಶ್ ಅಣ್ಣೆಲ. ಲೈಕ್ ಆಲ್ ಪನೊಂದುಲ್ಲೆರ್ ಬಾವೆ. Okay okay thank you. Good night ಬಾವ ಪನೊಂದುಲ್ಲೆರ್ ಸತೀಶ್ ಅಣ್ಣೆಲ. ಓಕೆ ಬಾವ ಗುಡ್ ನೈಟ್. ನನ ಏರ್ಲಜ್ಜಿ ಸತೀಶ್ ಅಣ್ಣ ನಮ ಆನೆ. ಅಕ್ಕ ಹುಷಾರು ಓಕೆ ಪನೊಂದುಲ್ಲೆರ್ ಬಾವೆ. Okay okay. ಒಂಜಿ ಜನ ಉಂಡು ಏರವು ಪನೊಂದುಲ್ಲೆರ್ ಸತೀಶ್ ಅಣ್ಣ. ಅಂದಿಯೇ ಏರ ಆ ಪಾತೆರುಜೆರ್. ಆ ಒಂಜಿ ಜನ ಪಾತೆರುಜೆರ್. ಆರ್ ನಿಲ್ಕುನಿ ಮಾತ್ರ. ಏರ್ಲ ಇಜ್ಜೆರ್ ಪೋಯ ಅಂದ್. ಓಕೆ ಸತೀಶ್ ಅಣ್ಣ ಓಕೆ ಪೋಯಾತೆ. ಏರ್ಲ ಇಜ್ಜೆರ್. ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಕುಲ ಎಲ್ಲೆ ಬಲ್ಲೆ. ಓಕೆ ಓಕೆ ಸತೀಶ್ ಅಣ್ಣ ಇರೆಗ್ಲ ಗುಡ್ ನೈಟ್. ಈತ್ ಪೊರ್ತು ಲೈವ್ ಬತ್ತುದು ಪಾತೆರ್ಯೆರೆ ಮಸ್ತ್ ಖುಷಿ ಆಂಡ್ ಇರ್ಲ ಪಾತೆರ್ದ. ಇರೆಗ್ಲ good night bye sweet dreams take care bye ಎಲ್ಲೆ ಪಾತೆರ್ಗ. ಓಕೆ ಗುಡ್ ನೈಟ್ ಸತೀಶ್ ಅಣ್ಣ ಬಾಯ್.